ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಿರೆಗ್ಲ ನವರಾತ್ರಿದ ಸುರುತ ದಿನ ಮಾತಿರೆಗ್ಲ ಮೂಕೆದ ಶುಭಾಶಯನ್ ಪನ್ನೊಂದು ಮುಪ್ಪೆನ್ ಕಾಂಡೆ 5 ಗಂಟೆಲಾಕದು ಇಲ್ಲು ಪೂರ ಆಡ್ತದ ಬಲೇಕ ಜೋದಿತ್ತದು ರಂಗೋಲಿ ಪಾಡ್ದು ಇಲ್ಲು ಪೂರ ಆಡ್ತದ ದಿಯೆ ಹಸ್ಬೆಂಡು ಲೈ ದೀಪ ಪೂರ ದಿಯೊಂದುಲ್ಲೇರು ಈ ನವರಾತ್ರಿದ ದಿನ ತಾನಿ ಶೈಲಪುತ್ರಿ ಪನ್ಪೆರ ದೇವರೇನು ನಮ್ಮ ಪೂಜಿಸಾವ ಶಾಂತ ಸ್ವರೂಪದ ದೇವರಾರು ಮಾತ್ರೆಲ್ಲ ದೇವರು ಎಡ್ಡೆನ ಕರ್ಣ ಸಾಡು ಬಂದಿಯಾನು ಆ ದೇವರಟ ನಟ್ಟನು ಚಾಕ ಕೋಡದ ಕಪರೂಟಿ ಅರಿಪುಡು ಪಾಡ್ದಿನ ಇತ್ತಡು ಮುಲ್ಪ ಪಿರೊಂಜಿ ಸೈಡ್ ಚಾಮಲ್ ತೊಂದುಲ್ಲೆ ಚಾಮಲ್ ತುದು ಹಸ್ಬೆಂಡ್ ರಬ್ಬರಪ್ಪ ಪಿದಾಡ ಪಂಡೆ ಇರ್ತಾಯ ಪಂಡ ನಂದಳಿಕೆದ ಊರ್ದಾಗ್ಲಿಗಿನಿ ಪರ್ಬ ಅವೇ ನವರಾತ್ರಿದ ಸುರ್ತ ದಿನ ಕುರಲ್ ಪಾಡ್ರೆ ಅಂಜ ಯಾಲ್ಲ ಎನ್ನ ಬಾಲೆ ಬಕ್ಕ ಹಸ್ಬೆಂಡ್ ಎಂಕುಲು ಮೂಜಲ್ಲ ನಂದಳಿಕೆ ದೇವಸ್ಥಾನದ ಪೋಂದುಲ್ಲ ಅಲ್ತ ಕುರಲ್ದ ಪರ್ಬ ನಿಕು ಕಣ್ಣಾರೆತ್ತುಲೆ ಆತ್ ಶೂಕುದ ದೇವಸ್ಥಾನಡ್ ಏತು ಪುರ್ಲು ದೊಂಜಿ ಕುರಲ್ದ ಪರ್ಬ ಆಚರಣೆ ಮಲ್ದೇರು ತುಲೆ ಒಂಜಿ ಸುತ್ತು ಬಲಿ ಆದ್ ಬೊಕ ಉಲೇಡ್ ಪೂಜೆ ಆದ್ ಬೊಕ್ಕ ಊರ್ದಕ್ಲೆ ಪೂರ ಕುರಲುನು ಪಟ್ಟುವೆರು ದೇವಸ್ಥಾನಡೆನ್ನ ಸಬ್ಸ್ಕ್ರೈಬರ್ಲು ತಿಂದಿತ್ತೇರು ಖುಷಿ ಅಂಡಾಡು ಪಾತೆರ್ದು ಮುಲ್ಪತ್ತುಲ್ಲೆ ಜನಗಳು ಪೂರ ರಾಸಿ ಬುಡ್ದೇರು ಎಂಕ್ ಬಂದು ಒಂಚೂರು ಮಲ್ತನ ಬಟ್ರೆ ಮಗದ್ ಮಾಡ್ದೇರು ಅಂಚಿನ ಜನಕ್ಕುಲು ಕೊಟ್ರೆ ಮೈತನೆಲ್ಲ ಬದಿತ್ತೆ ಅಂಚ ಬಾಲೆನ ಎಲ್ಲಿ ತಂಪೋಯಿ ಎಂಗ್ಲಾಲ್ ಪರ್ದ ಸೀದಾ ಇಲ್ಲ ಆವತ್ತ ಮಾಮನವ್ರು ಕುದ್ದಾರೆ ರಡ್ಡು ಕೋಡಿ ಇಲ್ಲೇ ಇದ್ದೀರಿ ಇನ್ನು ಬರ್ಜರಿ ಬ್ಯಾಟಿಂಗ್ ಉಂಟು ಯಾನ್ ಬೇಗ ಪೋಡು ನಿನ್ನೆ ಎಂಕ್ ಮಸ್ತ್ ಕುಂಟಾರ್ದಾರೆ ಇರ್ತದೆ ಪಕ್ಕ ಎಡಿಟಿಂಗ್ ಚು ಬೇಲೆ ಯಾವುದಿರ್ತದೆ ಸೊ ಅಂಚ ಈ ಟೈಮ್ ಗಂಟೆ ಆಯ್ತಂಗೆ 15 ಜನ ನಾಲ್ಕು ಈ ಟೈಮ್ ಇಡ್ಬೋದಿಲ್ಲ ತೂಕ ಯಾನ್ ಕ್ಯಾಪ್ಚರ್ ಮಲ್ಪ ಇಂಚನ ಬರೋ ಇತ್ತು ಮಲ್ಪ ಸ್ಪೆಷಲ್ ದಾಲ ಇತ್ತನ ಬಂದು ಅನ್ನಿಗೆ ತೋರಿಸ್ಪಾವೆ ಮಾಮೂಲಿ ಬತ್ತೆ ಉಲಾಯಿ ಪೂರ ಅಡಿಗೆ ಪ್ರಿಪೇರ್ ಆಗುಂಡು ದಾದ ಪುರಾತನ ಅನ್ನಿಗೆ ಲಾಸ್ಟ್ ತೋರಿಸ್ಪಾವೆ ಒಣಸ ಟೈಮ್ ಮಾಡು ಮಾತಿರ್ಲ ಒಣಸ ಕುಲ್ಯ
ಪುದ್ದರ್ದ ಮೆನು ಈ ತಿತ್ತನು 11 ಬಗೆ ಮಲ್ದಿತ್ತೇರು ಹೊರದ ಒಣಸಾಂಡು ಒಂಜಿ ಗೋಳಿದ ನಾನು ತಿರುಜಿ ಗೋಡಿ ಬಾರಂಡು ಹಾಂ ಕುಲುಗೊಂಚೂರು ಬೊಕ್ಕ ತಿರುಜಿ ಬ್ಯಾಟಿಂಗ್ ಗಡೆ ಹೋಯಿ ಯಾನ್ ಪಿರಂಜಿ ಕೋಡಿಗೆ ಒಣಸು ಬತ್ತೆ ನೆನೆದವರ ಮನದಲ್ಲಿ ತುಲೆ ಯಾನ್ ಕರೆಕ್ಟ್ ಟೈಮ್ಗೆ ಬತ್ತೆ ಅದಲ್ಲಿ ಒಣಸಲ್ತದಲ್ಲಿ ಮೇರೆ ಗುರ್ತೊಂಡೆ ನಿಗ್ಲಿಗೆ ಒಂದಿಂಗಿನ ಬೆಂಡೆಗೆ ಸೊಪ್ಪು ಲತ್ತನೆ ಪೀರೆ ಒಂದು ಕಚಂಬರು ಲತ್ತನೆ ಒಂದು ಸಾಂಬಾರು ಒಂದು ಸ್ಪೆಷಲ್ ಪಾಯಸ ಅವಳ ಇಲ್ಲ ಎನ್ಮ ಬಗೆ ಮಲ್ತಿತ್ತೀರು ಚಿಕ್ಕಮ್ಮ ಬೇಜಾರಪ್ಪನೊಂದು ಯಾನ್ ಒಂತೆ ಉಂಡೆ ಎಂಕ್ ಎಂಚಿನ ಐಟಮ್ ಬೋರ್ಡು ಐನ್ ಪಾಡ್ದು ಒಂತೆ ರಡ್ಡು ಒಣಸ್ ಮಲ್ತೆ ಅಕ್ಲೆಗ್ಲ ಖುಷಿ ಆಡು ತೋಣಸ್ ಮಲ್ತು ಸೀದೆ ಇಲ್ಲ ಬೋದು ಚೋಚಿದು ಬಕ್ಕ ಬಯ್ಯ ತಿಕ್ವೆ ಬಯ್ಯಾಗ ದೀಪದೀದು ನವರಾತ್ರಿ ದಾನಿ ಪ್ರತಿ 9 ದಿನಾಲೆಂಗುಲು ಭಜನೆ ಮಲ್ಪೋ ಭಜನೆ ಪುರ ಅಂಡು ಬಯ್ಯತ ಭಜನೆ ಆದ ಎಂಕುಲು ಇತ್ತ ಎಂಕುಲು ದೇವಸ್ಥಾನ ಬಿದ್ದಾಡ್ಯ ದೂರ ಬಂಡ ಕಟೀಲ್ಗೆ ಯಾನ್ ಈ ಸೀರೆ ತುತ್ತದೆ ಅನಿಕಲ್ಲು ತುದಿಪ್ಪಾರೆ ಈ ಸೀರೆ ತುತ್ತದೇನೆ ಕಟೀಲು ಹೋದು ಹೆಂಗೆ ಗೊತ್ತು ಜೌಲು ಇನಿ ರಶ್ ಉಂಡು ಮಸ್ತ್ ಕ್ಯಾಪ್ಚರ್ ಮಲ್ಪರೆ ಆಪುಣ ಇಜ್ಜಾಂದು ಏನು ಹಬ್ಬಿದುಲೆ ಏ ಸೆಂಗ್ಲ ಹೀರೋ ಸಾರಿ ಎನ್ನ ಹೀರೋ ಆ್ಯಂಡ್ ಮೈ ಸನ್ ಹಾಯ್ ಬಲ್ಲೆ ಮಗ ದೂರ ಪೋಂದಲ್ಲ ನಮ್ಮ ದೇಗ ಇನ್ನು ಫ್ರೈಡೇನಾ ನೋ ಇನ್ನು ಫ್ರೈಡೆ ಅತ್ತ ಸಂಡೇ ರಜೆ ಇನ್ನು ಜೋಜ ನನ್ನ ಎಲ್ಲ ನಿಮುಟ್ಟ ನಮ್ಗೆ ಎಲ್ಲ ನಿಮುಟ್ಟ ಮಾರನೇ ನವರಾತ್ರಿ ರೀಚ್ ಆಯ ಮುಲ್ಪ ದೇವಸ್ಥಾನ ಮಸ್ತ್ ಶೋಕು ಲೈಟಿಂಗ್ ಅಲಂಕಾರ ಮಲ್ದೇರು ಮುಲ್ಪ ಎಡ್ಡೆ ವ್ಯವಸ್ಥೆ ಮಲ್ದೇರು ದುಮ್ಮಿ ಇಜ್ಜಾಡ್ದು ಪೂರ ಇತ್ತೆ ಪೂರ ಮಲ್ತೀನಿ ಉಲೈ ದೇವರ ದರ್ಶನ ಪೊರ್ಲು ಡಾಂಡು ನಮ್ಮ ಒಣಸು ಭತ್ತ ಆತರ ಶಿಜ್ಜಾಂಡು ಒಣಸ್ಪುರ ಅದು ಫುಟ್ಟದ ಟೈಮ್ ದೇವಸ್ಥಾನದ ಎದುರದ ಸಭಾಂಗಣ ಯಕ್ಷಗಾನ ಆವೊಂದಿತ್ತರು ನಮ್ಮ ಜಾನಪದ ಕಲೆಯನ್ನು ಜೋಕ್ಲೆ ಪುರ ತೊಜ್ಪಾದು ಬೊಕ್ಕ ನಮ್ಮ ಅಲ್ಪರ್ದು ಇಲ್ಲದು ಭತ್ತ ನವರಾತ್ರಿದ ಈ ಸುರುತ್ತದಿಂತ ವ್ಲಾಗ್ ನಿಗ್ಲಿಕ್ಕೆ ಇಷ್ಟ ಒಂಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಿಲೆ ಬಾಯ್.